ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿಕ್ಲ ರಕ್ಷಿತಾ, ಯಾನಿಕ್ಲ ಅಶ್ವೇತ್. ಸೊ ಇನಿದಾದ ಪಂಡ ಇನಿ ಶನಿವಾರ ಸೋನದ ಫಸ್ಟ್ ಶನಿವಾರ, ಕನ್ನಡದ ಶ್ರಾವಣ ಶನಿವಾರ. ಸೊ ನಮ್ಮ ಇನಿ ಸುರೂತ ಶನಿವಾರ ಆಚರಿಸೋಲ್ಲ ಇಂಚಾಪುಂಡಿ ಗಮ್ಮತ್ ತಿಂಡ್ರದಿಕ್ಕೊಂಡು ಓಲ್ ಧರ್ಮ ಗುಣ ಸುಂದಲ್ಪ ರಾಡಿಲ್ಲರಿ ಬೊಕ್ಕ ಪಲತ್ತರಿ ಪಾಡ್ದು ಮಂಜಲ್ತೆ ಪೂರ ಪಾಡ್ದು ಚೇವದ ಬಲ್ಲು ಇದು ಪೂರ ಇಪ್ಪುಡು ಕೆಲವುಂಡೆ ಪಂಡ ಅವು ಎಂಚ ಮನ್ಪೊಡು ಒಂಜಿ 5 ಮನ್ಪೊಡು ಅತನ 7 ಮನ್ಪೊಡು ಬೆಸ ಸಂಖ್ಯೆಡೆ ಮನ್ಪೊಡು ಅದ ಅಂಚ ಮನ್ಪೊಡು ಬೊಕ ಎಂಕಲ್ ಇಲ್ಲದಲ್ಲ ತಾರೆದ ಗಂಜಿ ಮನ್ಪಿದ್ದೇರು ತಾರ ಐಟ ಗಂಜಿ ಮೂಲು ಮನ್ಪುಜೇರವಿ ಬೊಕ ನೈಟ್ ಪಲಾರ ಒಯ್ತಂಜಿ ರೌಂಡ್ ಪೂದ್ ಬರ್ಕನ ತಿಮರೆ ಬರಿಪಾರುಂಡು ಅಂದು ಅಕ್ಕದಿ ಈ ನನ್ನ ಮಕ್ಕಳಿಗೆ ತಿಂದ್ಬಿಟ್ಟು ಮನೇಲಿ ಬೇರೆ ಏನ್ ಕೆಲಸ ಇರಲ್ಲ. ಉಪ್ಪು ಬೇಯೋಗಂಡು ತುಲೆಂದು ಸೇವು ಪದಿಪೆ ಎಂದು ಸೇವು ಒಂದು ಪದಿಪೆ ಇದನ್ನು 3 ಪುರ ರೆಡಿ ಅಣ್ಣನೈತೆ ಕಜಿಪ್ಪು ಆತ ಪುರ ಮಾಡ್ತಾರ ಮಾಮಿ ಸೇವು ಪತ್ತೆ ಬುಕ್ಕ ಮಂಜಲ್ದ ಇರಕ್ ಬುಕ್ಕ ಉಪ್ಪುಲ ಮಂಜಲ್ ತೊಡಿ ಅದಕ್ಕೆ ಲಾಸ್ಟ್ ಒಂಜಿ ವಿಸಿಲ್ ಮಾಡ್ದಕ್ಕ ಅರೆಪ್ಪು ಅಣ್ಣ ಬುಕ್ಕ ಅರೆಪಾಡು ಇದು ಪೆಲತ್ತರಿ ಅದಕ್ಕ ಒಂಜಿ ವಿಸಿಲ್ ಮಾಡ್ದಕ್ಕ ಸೇವ್ದ ಬಂದು ರೆಡ್ಡೆನ್ ಪಾಡ್ದು ಬುಕ್ಕ ಅರೆಪ್ಪು ಮಾಡಿ ಎನ್ನ ಕಣ್ಣನ ಎಕ್ಕಾಡು ಪೋತಿರು ತಿಮರೆ ಪೊರಿಪರ ಏತು ಪೊರಿತಿರ ತೋಡು ಬತ್ತೇರು ಆಂಡ ತಿಮರೆ ಹೊರಿತದ ಏ ಭಯಂಕರ ಏರು ಗಚ್ಚಿದ ಚಟ್ನಿ ಏತ್ಲ ತಿನ್ಲಿ ಇದು ದಾದಿಗುದು ಒಂಜಿ ನಾಲಿಲ್ಲಡೆ ಹೊರಲಿ ಅವು ಚಟ್ನಿ ಉಂಟಾರ ಹೆಲ್ತ್ ಗೆಡ್ಡ ಈತ ತಾಳ್ಮೆಡು ಯಾಣ ತಾರ ಒಂತೆ ಆರ್ಕೊಣತ್ ಕೊರಿಯರಿ ಅಂದ ತಿಮರೆ ತೂತಾರ ತಿಮರೆಗೆ ದಾದ ಪನ್ಪನ ಒಂದೇ ಲಗ ಒಂಜೇ ಇದೆ ಇಂಗ್ಲಿಷ್ ಇಡೋದನ್ನು ಐ ಡೋಂಟ್ ನೋ ಎಂಕ್ಲ ಹೊರತ್ ಸೊ ಒಂದೆ ಎಂದು ನೆನ್ನೆ ತಿಂದಂಡ ಬೊಲ್ಪುಲಕ್ಕದ ತಿಮರೆ ತಿಂದಂಡ ದಾದ ಬ್ರೈನ್ ಗೆಡ್ಡೆಗೆ ಬುದ್ಧಿಶಕ್ತಿ ಗೆಡ್ಡೆ ಅಂತ ಪನ್ಪಿದ್ದಾರೆ ಎಂಕ್ಲ ಎಲ್ಲೆಪ್ನಾಗ ಅಂಚನೆ ತಿನ್ಪಿದ ಅಂಚ ಶಾಲೆ ಎಡ್ಡೆ ಮಾರ್ಕ್ ಕುಚ್ಚಲ್ಗು ಬೇರೆ ಕ್ಲಾಸ್ ಟಾಪರ್ ಆದಿತ್ಯ ಅಚ್ಚಾ ದಿನಲ್ಲ ತಿಮರೆ ತಿಂದು ಟಾಪ್ ಬುಕ್ಕ ಚಪ್ಪಡ್ಡ ಎಂಕ್ಲ ನನ್ನ ನೋಡಿದ್ರೆ ನಿಮ್ಗೆ ಆತರ ಅನಿಸ್ತದ ನಮ್ಮ ತೋಟಕ್ಕೆ ಬರ್ತದ ಹೇಳ್ರಪ್ಪ ಇನ್ನು ನಮ್ಮ ತೋಟ ದಾಯಿ ಬತ್ತದಂಡ ಬಾರೆದಿರೆ ಕಡ್ಪ 2 ಜನ ಬತ್ತದಿರೆ ಒರಿ ಫೋನ್ ಬಾತರ ಬುಕ್ಕೊರಿ ಉಂಡ್ಲೆ ಓಯ್ ದಾಯ್ತ ಅನ್ಪನೆ ಏರ್ ಕೊಯ್ತನ ಮುರಣಿ ಯಾನೆ ಹೋಯ್ತನ ಆಟಿ ಅಮಾಸೆಗೆ ಯಾನೆ ಇದು ನಮ್ಮ ತೋಟ ಈತ ಮಲ್ಲ ತೋಟ ಮುಕ್ಲಿಕ್ಕೆ ಬಾರದೇರ ದಿಕ್ಕುಚಿಗೆ ಬಲಿ ಬರುಪ್ನ ಕೊರ್ಲೆ ಯಾನೆ ಕೊಯ್ಪೆ ಪೊಕ್ಕಡೆ ಹಿರೇ ಕೊಯ್ಪೆ ಹಣ ಒಂದು ಅದೇ ಇಡೀ ತೋಟ ಬಲಿ ಬರ್ಪಾರ ಒಂಜಿ ಬಾರದಿರ ಕೊಯ್ಯಾರ ಹೆಚ್ಚಿನ ಕೊರ್ಲೆ ಯಾನೆ ಕೊಯ್ಪೆ ಸುಗ ನಿಜಂದೆ ಬಾಕಿ ಇದು ತೋಡಿ ಉಂಡು ತೂಲೆಗೆ ತಿಕ್ಕುಂಡಿರಿಗೆ ಕುಜಿ ಏನು ಉದ್ದಲ್ಲ ಕುತ್ಕ ಆವನ್ನ ಬೇಲೆ ಉಂಡತ ಅಂದೆ ಗೊತ್ತುಂಡ ಈ ಪನ್ಪಿನ ಒಂದು ಸತ್ಯನಾ ಆಟಿ ಅಮಾಸೆದ ಹುಷಾರಿ ಅಲ್ಲೇ ಮೂಲಂಜಿ ಆಂಡ ಆಂಡ ಸಬಾಸ್ ಇಂದೆ ಬುಕ್ಕ ವಿಡಿಯೋ ಗೆಲ್ಲಗ ಬರ್ತಲಿ ಅಜಿತನ ಗೆಲ್ಲಗ ಬರ್ತಾಗರ ನೀರು ಬಾರೆದ ನೆಕ್ ಬರ್ತದ ಕೊಯ್ಲಿ ಈತ ಬರ್ತಾಗ ಒಂಜಿ ಬಾರೆದಿರ ಕೊಯ್ತು ಜರ ಇತ್ತೆ 2 ಜನ ಅನ್ನ ಮೆಗ್ಗಿ ತೋಟ ತಿರುಗಿದ್ನೆ ಅಂಡೆ ಹುಷಾರು ಎಂಕ ಕ್ವೀನಾ ಇರೆಗೆ ಗೊತ್ತುಂಡು
ಯಾನ್ ತೋಟ ತಿರ್ಗಿನಾತ ನೀವು ತೋಟ ಕೂತಾರ ಒಂದು ಪೆತ್ತ ತೋಟ ತಿರ್ಗದ ಎತ್ತಿ ಕೊಡ್ತಿಲ್ಲ ಎನ್ನ ಪಪ್ಪ ಎಂಕ್ಲೆನ್ ತೋಟ ಬಿಡ್ತದೆ ಅದೇ ಮೇಲೇಂದು ಸ್ವಲ್ಪ 10th ಎಕ್ಸಾಮ್ ಪೂರ ನಿಜ 10th ಎಕ್ಸಾಮ್ ತೋಟ ಕೊಳ್ಳುದು ಓದಿದ್ದನ ಅಂಚೆ ಇಂಚ ಎಕ್ಸಾಮ್ 10th ಎಕ್ಸಾಮ್ ಅಂಚೆ ಇಂಚ ಎಡ್ಡ ರ್ಯಾಂಕ್ ಬರ್ತದೆ ಇತ್ತೆ CA ಪೋಸ್ಟ್ ಇಲ್ಲ ಅಂಚೆ ಅಡಿಕಲ ತೋಟಡ್ ಪಜಿರೆ ಹೆಜ್ಜಿ ಮುಲು ಆವ ಆಂಡ್ ಒಂಜಿ ಬಾರೆದ ಇರೆ ಕೊಯ್ಯರ ಬಾರೆದ ದೈನೆ ಕಟ್ತಿಲೆಕ್ಕ ತೋಜಿನ ಈ ಪೇಜಿನ ಕಡ್ಪೇದಾರ ಅದು ಹೆಂಗ್ ಲಾಸ್ ಆತು ಲಾಸ್ ಇಂದೆ ಇದು ಸೋಕಿರಿ ನಾನು ಪರಿನ ಅನ್ನ ನಾನೇ ದೇವರೇ ತುಗ ಯಾನೆ ಕೊಯ್ಪೆ ತುಗ ಲಕ್ಕಿ ತುಗ ಬೂದು ಜವು ಆಂಡ್ ಪರಿತ್ಯರ ಇಲ್ಲ ಬಾರದೇರೆ ಪೂರ ಯಾನೆ ಕೊಯ್ನ ಈಗ ಎಂಚ ಅವನುಂಡು ಈತ ಹಾರ್ಡ್ ವರ್ಕ್ ನೆರ್ದು ಬೇಗ ಯಾನೆ ಕೊಯ್ತು ಏಪನೆ ಮುಗಿತ್ತು ಅರೆ ಇಡೀ ತೋಟ ತಿರ್ಗದಿರ ಒಂಜಿ ಒಂಜಿ ಬಾರದಿರ ಹೋಯ್ತು ಆಂದಿ ಮ್ಯಾನ್ ಹ್ಯಾಂಡ್ಲ್ ಆಪನ್ ಕೇಸ್ ಆಪ್ ಮನೆ ಇದ್ದು ಕೇಸ್ ಕೊರ್ಪೆ ಕೇಸ್ ಕೊರ್ರ ಜನ ಇದ್ದಾರೆ ಮಾಮೂ ಮಾಮಿ ಎಲ್ಲ ಸಪೋರ್ಟ್ ಆತಾ ಮುಕ್ಕ ಗಾಯ್ಸ್ ಮೂಲ್ತಲೆ ಹಾ ಬಾರದಿರ ನಡ್ತೇರೆ ಬಾರೆದ ಈ ದಿನ ಪೂರ ಉಳ್ತಾನೆ ನೆಕ್ಸ್ಟ್ ಇಯರ್ಗೆ ಬಾರದಿರ ಬೇಗ ತಿಕ್ಕಡು ಅಂಡದು ನೇಂದ್ರ ಬಾರೆದ ಕಂಡೆ ಬೈದೆ ನಂದುದಾಯ್ತು ಈಗ ಈಟ ಅಲ್ಲ ನಾನಿಗೆ ಗೆಲ್ಲು ಕರ್ತನೇನು ಪಾರ್ದನೆ ಈಟದ ಅವೇ ಒಂದು ಈಟದವೆ ಸೊ ಎನ್ನ ಸಜೆಷನ್ ಆಯ್ತಾ ಕಂಡ ನಿಕ್ಲು ಪೂರ ಎನ್ನ ಲೆಕ್ಕ ಬದುಕೋಡು ಜನ ಕಂಡ ಎನ್ನ ಲೆಕ್ಕ ಅಂತ ವಾರಡೊಂಜಿ ದಿನ ತೋಟ ಆಯ್ತು ದಾಲತ್ತದೆ ಅಂದವನ ಹಾಯ್ ಪಾಪ ಹೊರ ಮಕ್ಕಳ ಮುಗ್ಗಿಯಾರಂದ ಅಡಿಪಾಯ ಮಾಮಿನ ಕಾಲಿ ಅದ ಅಕ್ಕಿರಿಗೆ ಲೈಕಿ ಒಂದು ಸಲ್ಲಿಗೆ ಕರೆಂಟ್ ಇಜ್ಜಿ ಸೊ ಒಂದು ಚಕ್ಕಾಡಪ್ಪು ಎಡ್ಡ ಬೇಲೆ ಕಡೆಲು ಕಡೆಲು ಅದಾ ಏಪ ಕಡೆ ನಾನು ನಾನು ಮುರಣಿ ಕಡೆತ್ತೆ ಮೂಲೆ ಮೂಲೆ ಬತ್ತಕ್ಕ ಮೂಜಿ ಸರ್ತಿ ಕಡೆ ಅದು ನಿಮ್ಮದ ಫಾಲೋ ಮಾಡ್ತಾನಲ್ಲ ಕರೆಂಟ್ ಇಜ್ಜನ ಅಂತ ಕೂಡ ಅದೇ ಲೆಕ್ಕ ಅಜ್ಜಿ 47 46 ಐವ ಮೆಲ್ಲಿಯ ಪ್ರಗ ಇಂಚನೆ ಕಡೆದು ಬಚ್ಚಿನಲ್ಲ ಶೋಧೆ ಮುಟ್ಟ ಕೌಂಟ್ ಅನ್ಪಡ ನೆಕ್ಸ್ಟ್ ಇದೊಂದು ಉಪ್ಪು ಶುಂಠಿ ಒಂದು ಗುದ್ದರುಂಡು ಒಂದು ಗುದ್ದರ ಅದಾದ ಮತ್ತೆ ತಾರಾಯಿ ಈರುಳ್ಳಿ ಬೆಳ್ಳುಳ್ಳಿ ಕಾಯಿಮಿಂಚಿ ಶುಂಠಿ ಪುಳಿ ಮಾಡ್ತಿ ಗುದ್ದಿ ಬಳಸೊಟ್ಟಿಗೆ ತಿಂದ್ರೆ ಸೂಪರ್ ಆಗ್ಬೋದು ಎಸ್ ಗುದ್ದು ನಮ್ಮ ಫೈನಲಿ ಉಪ್ಪು ಶುಂಠಿ ರೆಡಿ ಆಯ್ತು ನನ್ನ ಪೂರ ಆತನ್ ರೆಡಿ ಆತನ ನನ್ನ ಇರಕ್ ಕೈ ಮುಗಿದು ಬ್ಯಾಲೆನ್ಸ್ ಮೇರೆ ಪಾನ್ ಪೇರು ಎಕ್ಸ್ಪ್ಲೈನ್ ಮಾಡ್ಕೊಳ್ಳಾರ ಬಾರೆದಿರ ಪಾಡ್ದ ಐಕ ಒನಸ್ ಬೊಕ ಮಂತಿನ ಪೂರ ಕಜಿಪ್ಪುಳನ ಬಲಸದಾದು ದೇವರೆಗ ಕೈ ಮುಗಿದು ಮುಡಿ ಮೀದಾದು ಅವೇ ದವಿ ಸುರುಡ್ತೆ ಅಂತ ಹಿಂದೆ ಪೂರೆಲ್ಲ ಬೇಲೆ ಅಂತ ನಾಳೆ ಅಂತಲೆಗೆ ಬಲ್ಲ ಯಾರಜ್ಜಿ ಅಡಿಗೆ ಪೂರ ಅಂಡು ನನ್ನ ತಾತ ಒಂಜಿ ಮೀದ್ ಬತ್ತದ ಕೈ ಮುಗ್ಗಿನ ಪಂಡ ಎಂಚ ಪಂಡ ಫಸ್ಟ್ ಬಾರದಿರ ಬಲಸದ ಐಕ ಪೂರ ಬಲಸುನ ಐತ ಮಂತನ ಐಟಮ್ ಪೂರ ಬಲಸುನ ಬಲಸದಾತು ದೇವ್ರೆ ಕೈ ಮುಗಿದು ಮುಡಿಪು ಕಾಸ್ತೈತಿ ಅಲ್ಲ ಬೇತಂದಿ ಪುನತ ನಡೆದು ಚೌವತ್ತ ಇಂದು ಸೇವ್ ಬಲ್ಪೆ ಇಂದು ಪ್ಲತ್ತನೆಲ್ಲ ಚೌದ ಬಂದದ ಒಂದು ತೆಕ್ಕರ ಚಲ್ಲಿ ತಿಂಬರದ ಚಲ್ಲಿ
ಉಪ್ಪು ಶುಂಠಿ ಉಪ್ಪು ನಮ್ಮೆಲ್ಲದ ಹಿರಿಯರು ಕುಂದಿದ್ದೇವೆ ಬಲ ಸೊಡಿತೆ ಅದೆಲ್ಲ ಅಜ್ಜಿಲ್ಲ ಆಯ್ತಾ ಡೇಟ್ ಒಂದು ಯಾರು ಹೆಂಗಿದ್ದ ಇದು ಯಾರೇ ಪಾಡು ಉಪ್ಪು ಶುಂಠಿ ಚಕ್ಕರೆ ಚನ್ನಿ ಪರ್ಪನ ಬಿಡುತ್ತೆ ನೀರು ಒಂದು ಸೋನ ಶನಿವಾರದ ಕತ್ತಲೆಗೆ ಪಲಾರದ್ದು ದೋಸೆ ಇಂಕೆಲ್ಲ ನೀರ್ ದೋಸೆ ಮಂತೊಂದಲ್ಲ ನೀರ್ ದೋಸೆಗೆ ಕಜಿಪುದಲ್ಲತ್ ಬೆಲ್ಲ ತಾರ ಇಲ್ಲ ಬೆಲ್ಲ ತಾರ ಇದೆ ಪೇರದೆ ಮತ್ತೆ ಭೇಟಿಯಾಗೋಣ. ನಮಸ್ಕಾರ.